ಕಾರಡ್ ನೂಲು ತೂವೊಂದುಲ್ಲೆ ಕಪ್ಪುದ ನೂಲು. ಪೂರೆರ್ನಲ ಕಾರಡ್ ಕಪ್ಪುದ ನೂಲು ತೂವೊಂದುಲ್ಲೆ. ಒಂಜಾತ್ ಜನಟ ಯಾನ್ ಕೇಂಡೆ ದಾನೆ ನೂಲು ಕಟ್ಟುವರಂದ್ ದೃಷ್ಟಿಗ್ ಇಂದ್ ಪಂಡೆರ್. ಅಂದಲೇ ತುಳುನಾಡು ಸಂಸ್ಕಾರ ಸಂಸ್ಕೃತಿದ ಪ್ರಕಾರ ದೃಷ್ಟಿಗ್ ಇಂದ್ ಪಂಡದ್ ಕಾರುಗು ನೂಲು ಕಟ್ಟುನ ಒವ್ವೇ ಒಂಜಿ ಪದ್ಧತಿ ಇಜ್ಜಿ. ನಿಕುಲು ಕಟ್ಟುಂಡಾಂಡ ಕಟ್ಟುಲೆ, ಆಂಡ ದೃಷ್ಟಿಗ್ ಇಂದ್ ಪನೊಚ್ಚಿ. It is just a fashion style ಇಂದ್ ಪನ್ಲೆ. ಆಂಡ ದೃಷ್ಟಿಗ್ ಇಂದ್ ಪನೊಚ್ಚಿ. ಅಮ್ಮ ಕಟ್ಟಿನಂಚಿನ ಕಾರದ ಗೆಜ್ಜಲ, ಅಮ್ಮೆರ್ ಕಟ್ಟಿನಂಚಿನ ಸೊಂಟದ ನೂಲು ಅವು ದೃಷ್ಟಿಗ್ ರಾಮ ಬಾಣ. ಬೊಕ್ಕ ಒವ್ವೇ ಒಂಜಿ ಕಾರುಗು ನೂಲು ಕಟ್ಟುನ ಪದ್ಧತಿ ನಮ್ಮ ತುಳುವ ಕಟ್ಟಿನ ಓಲೈಜ್ ಓಲೈಜ್ ಇಂದ್ ಪನೊಂದು ಬಂದಲೆ. ಕಾರು ಪನ್ಪುನವು ಕನಿಷ್ಠ, ಶಿರ ಪನ್ಪುನವೇ ಶ್ರೇಷ್ಠ. ಐಕ್ ನಮಕ್ ಸೊಂಟಾರ್ದ ತಿರ್ತು ಒವ್ವೇ ಒಂಜಿ ಬಂಗಾರ್ಲ ಪಾಡ್ರೆಜ್ಜಿ. ಲಕ್ಷ್ಮೀ ದೇವರಿನ ತಿರ್ತು ಕಣಾರ ಬಲ್ಲಿ ಇಂದ್ಲ ಪನ್ಪೆರ್. ಐಕ್ ಬೊಲ್ಲಿ ಪಾಡ್ನಿ ನಮ ಐಕ್ ಪನ್ನಿ. ಐಕ್ ಬೋಡ ಧ್ಯಾನ ಪನೊಂದುಲ್ಲೆ. ಕಾರುಗು ನೂಲು ಕಟ್ಟುನ ಪದ್ಧತಿ ಇಜ್ಜಿ. ಕಟ್ಟುನ ಕಟ್ಟಲೆ, ಎಂಕ್ಲೆ ದಾಲ ತೊಂದರೆ ಇಜ್ಜಿ. ಆಂಡ ದೃಷ್ಟಿಗ್ ಇಂದ್ ಪನೊಚ್ಚಿ. ಭಟ್ರನಕುಲು ಕೊರ್ನಂಚಿನ, ಪೂಜೆರ್ ಸ್ವಾಮಿನಕುಲು ಕೊರ್ನಂಚಿನ ಆ ನೂಲುನು ಕೈಕ್ ಕಟ್ಟಲೆ, ಕಂಟೆಲ್ಗ್ ಕಟ್ಟಲೆ. ಅವೇನು ಬುಡ್ತು ಕಾರುಗು ಕಟ್ಟೊಚ್ಚಿ ಇಂದ್ ಪನೊಂದು ಕಾರ್ಯಕ್ರಮನ ದುಂಬೊತ್ತು ಕೊಂಡೊಂದುಲ್ಲೆ.